ಹಾಯ್ ಮಾತಿರಗ್ಲ ನಿಕಲ್ ಮಾತಿರ್ಲಕ್ಕಾದ ಒಂದಿತ್ತಿನ ಇನಿ ಎನ್ನ ಮೆಕ್ಕಿನ ಮದ್ವೆದ ಒಂದು ಪ್ರಿಪರೇಷನ್ ಆವೊಂದುಂಡು ಎಂಚ ಪುರ ನಡುತ್ತೊಂದುಂಡು ಬಲಿಸ್ತುಕ ಸುರುಕೆ ಎನ್ನ ಪಪ್ಪಲ್ಲೇರು ಮಗಲ್ನ ಮದ್ವೆದ ಬಗ್ಗೆ ಇನಿ ಎನ್ನ ಮಗಲ್ನ ಮದ್ವೆ ಸಂಸಾರ ಮಾತ್ರ ಸೇರಿದರೆ ಬಾರಿ ಒಂಜಿ ಖುಷಿತ ದಿನ ಬೊರ್ಲುಡು ಮದ್ವೆ ಆದ ಯಾಕಲ್ಲ ಸಂಸಾರ ಎಡ್ಡೆ ಅವಡೊಂದು ಎನ್ನ ಒಂಜಿ ಅಮ್ಮೆರ್ನ ಆಶಯ ತೋಲ್ದ ಖರ್ಚು ಊರೆಂಗು ತಗೊಂಬ boleh apa ni barang boleh ಶಾಲೆಗೆ ಬೇಗ ಮದ್ವೆ ಹಾಪುಂಡು ಅಂತ ಒಂದೇ ದೊಂಪೊಡು ಮಲ್ಪು ಮೊಯ್ತಾ ಎಂಚ ಮುಲ್ಕಿ ಸೇರ್ದಾವ Hi Prajnaka, in a shiny birthday. So yeah, today is a special day as well as emotional day for our family. Prajnaka is like a butterfly for our family. And onji chitte ittilaka nama family. Tella tella vare velgure kala. Pacha pacha pachi matti bommala. Alli billi venna pala nurgala. Acha telugu inti pula kommala. ದೇವದೇವುಡೆ ಪಂಪಗ ಇಲಾ ದೇವತೆ ಮೈಂಟ ಅಡುಗೆ ಪೆಟೆ ನಂಟ ಬ್ರಹ್ಮ ಕಳ್ಳಲೋ ಕಾಂತುಲೆ ಮಾ ಅಮ್ಮಲ ಮಾ కోసం మళ్ళీ లాలి పాడేనంట ಅಲ್ಲಗ ಎಂಕುಲು ಆಲ್ ಇಡೆ ಬರೋಂದಿತ್ತು ತಂಬಿಲಾಗ ಅಂಚ ಗಡಿಯಾರ ಮಂತು ಸೆ ಅಂತೂ ಏ ಬೊಕ್ಕ ಇನ್ಸ್ಟಾಗ್ರಾಮ್ ರಿಕ್ವೆಸ್ಟ್ ಪೂರ ಸೆಂಡ್ ಮಾಡ್ತಾರೆ ಎಂಕುಲು ಡೈಲಿ ಚಾಟಿಂಗ್ ಅವನಿತ್ತು ಬೊಕ್ಕ ಅಂಚನೆ ಚಾಟಿಂಗ್ ಹೊರ ಚಾಟ್ ಮನ್ಪ ಹೊರ ಬಿಡ್ಪ ಬೊಕ್ಕ ಒಂದಿನ ಮೂಲೆನ ಆಂಟಿನ ನಂಬರ್ ಬೋರ್ಡ್ ಇತ್ತು ಅಂಚ ಮೂಲೆ ಹೆಂಗೆ ಮೆಸೇಜ್ ಮಾಡ್ತಾರೆ ಇಂಕ ಆಂಟಿನ ನಂಬರ್ ಅಲ್ತರದ್ದು ಹೆಂಗಂದ್ರೆ ಕೂಡ ಸ್ಟಾರ್ಟ್ మెడలో తాళవన ప్రతి నిమిషం ఆయుధునే పెంచైనా ಎಂಕುಲು ಅವು ಸ್ಲಾಮ್ ಬುಕ್ಕುಲು ಪೂರ ಬರೆ ಒಂದಿತ್ತ ನಿಕಲ ಮದ್ಮೆ ಲೆಪ್ಪುಲು ಎಂಕುಲೆ ಡಿಜೆ ಮಲ್ಪ ಎಂಜೆ ಪಂಡ ಅವು 10th ಲೆವೆಲ್ ಆ ಒಂದಿಡಿತ್ತ ಅಣ್ಣ ನಮ್ಮಿಟ್ಟು ಫಸ್ಟ್ ಮದ್ಮೆ ಫಿಮೇಲ್ ಅಂದವ ಗೊತ್ತಿತ್ತು ಆಂಜೋಕಲ್ ಇಟ್ಟು ಫಸ್ಟ್ ಬಂದಿತ್ತೆ ಯಾನ್ ಮದ್ಮೆ ಆಪುಜ ಅಣ್ಣ ಎಂಕಲ ಗ್ಯಾಂಗ್ ಹಿಡಿತ್ತೆ ಫಸ್ಟ್ ಮದ್ಮೆ ಐನೇ ಆಯಿ ಎನ್ನ ಭಾರಿ ಮಕ್ಕಳು ಮರ್ಮಲ್ ಇನ್ನು ಅಲ್ಲಿ ಇಂಕಲು ದುಂಬೂರು ತಿಂತಲು ಇಂಕಲು ಪ್ರತಿಯೊಂದು ವಿಷಯ ಎಲ್ಲ ಸಪೋರ್ಟ್ ಆದ್ದು ಇಂಕಲೆ ಮಸ್ತ್ ಮತ್ತು ನಾನು ಕಡಪದ ಹೊರತು ಮಸ್ತ್ ಬೇಜಾರಾಗ ನನಗೆ ಅಂತ ಅಲ್ಲಿಗೆ ನನ್ನ ಅಲ್ಲಿ ಪೋಯಿನ ಜೀವನ ನನಗೆ ತೊರಲದ ಜೀವನ ಅಲ್ಲಿ ಸುಖಮಯ ಅದು ಕೊಡುವಂಥ ಆಶೀರ್ವಾದ ಇನ್ನು ಸದಾ ಅಲ್ಲಿಗೆ ಉಂಟು ಪಂಡ ಇಂಕಲ್ ಮಾತನ ಆಶೀರ್ವಾದ ಅಲ್ಲಿಗೆ ಉಂಟು ಪಂಡ ಇಂಕಲಿಗಾಲು ಪೂರ್ತಿ ಇಂಕಲ ಮೋಕ್ಯದ ಮರ್ಮಲ್ ಪಂಡ ಪ್ರಜ್ಞಾ ಆಲ್ ದ ಬೆಸ್ಟ್.
ಚಾಲೆಂಜ್